Hello guys, welcome back to Deekitchen in Tulu. Ini yaanu EggMasala encha malpunu pandu ee video du tupondule. Aike ena mata bodu encha malpunu pandu toon barkabale. Suru onji pan ku enna maittudu. Aike kaal chamchadatu manjal da podi. ಕಾಲ್ ಚಮಚದಾತು ಮುಂಚಿದ ಪೊಡಿ ಅಂಚೆನೆ ಕಾಲ್ ಚಮಚದಾತು ಉಪ್ಪು ಪಾರ್ದು ಎಣ್ಣೆಡು ಚೂರು ಫ್ರೈ ಮಾಡ್ತೊಂಡ ಮಸಾಲೆ ಫ್ರೈ ಆಯ್ನೆದೊಕ್ಕ ಈ ತೆತ್ತಿನ ಇಂಚ ಕಟ್ ಮಾಡ್ತಂದು ದೀವೊಂಡು ಮುಲ್ಪಾಯನ ಆಚಿ ತೆತ್ತಿ ಗೆತ್ತೊಂದೆ ತೈನ್ ಪೂರ ಅವು ಎಣ್ಣೆಗೆ ಹಾಡ್ಗ ಚೂರೈನ ಮಿಕ್ಸಪ್ ಮಲ್ಪುಗ ಮತ್ತೆ ಎಣ್ಣೆ ದೊಡ್ಡಗುಲ ಆ ಮಸಾಲೆ ದೊಡ್ಡಗುಲ ಫ್ರೈ ಆವಡು ಎತ್ತಿನ ಪೂರ ಇತ್ತೆ ಒಂಜಿ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತೀವನ್ಗ ಇತ್ತೆ ಅವೇ ಪ್ಯಾನ್ಗೆ ಚೂರು ಎಣ್ಣೆ ಮೈತದ ಚೂರು ಎಣ್ಣೆ ಕಾಯಿ ಬೊಕ್ಕ ಐಕ್ ಕಟ್ ಮಾಡ್ತಿತ್ತಿನ ರಡ್ಡು ನೀರುಳ್ಳಿ ಅಂಚೆನೆ ಒಂತೆ ಅವು ಕಲರ್ ಚೇಂಜ್ ಆಗಿ ಬಂದಾಗ ಐಕ್ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಬಾರ್ದು ಫ್ರೈ ಮಾಡ್ತೊಂಗ ಲೈಟ್ ಡೆ ಅರ್ಧ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಇತ್ತನೆಕ್ ಕಾಲ್ ಚಮಚದಾತು ಕೊತ್ತಂಬರದ ಪೊಡಿ ಅಂಚೆನೆ ಕಾಲ್ ಚಮಚದಾತು ಜೀರಿಗೆ ಪೊಡಿ ಕಾಲ್ ಚಮಚದಾತು ಮುಂಚಿದ ಪೊಡಿ ಅಂಚೆನೆ ಚೂರು ಮಂಜಲ್ ಚೂರು ಉಪ್ಪು ಪಾದ ಶೋಗು ಮಿಕ್ಸ್ ಮಾಡ್ಕೊಂಡ ಚೂರು ನೀರು ಮೈತದು ಐನು ಬೇಯರ ಬುಡ್ಕ ಬಾಯಿ ಮುಚ್ಚಲ ದೀದು ಬೇಯಡ ಒಂದು 5 ಮಿನಿಟ್ಸ್ ತೂನಗ ನೀರು ದೊಡ್ಡು ಮಸಾಲೆ ನೀರುಳ್ಳಿ ಪೂರ ಎಡ್ಡೆ ಮಿಕ್ಸಪ್ ಆದ ಎಡ್ಡೆ ಬೇಯ್ದುಂಡು ಈ ಟೈಮ್ ಹಿಡಿತ್ತೆ ಫ್ರೈ ಮಲ್ದಿನ ತೆತ್ತಿನ ಪಾಡ್ದು ಮಿಕ್ಸ್ ಮಲ್ತೊಂಡ್ಗ ನಾನೊಂದು 2 ನಿಮಿಷ ತೆತ್ತಿನ ಮಸಾಲೆ ಎಲ್ಲ ಒಂಜಿ ಲೋ ಫ್ಲೇಮಲ್ಲಿ ತೀದು ಕೊದ್ಯಾಡು ಇತ್ತೆ ತೂನಗ ಬೆಚ್ಚ ಬೆಚ್ಚ ತೆತ್ತಿದ ಮಸಾಲ ರೆಡಿ ಆಗ್ತದೆ ರಪ್ಪ ಹಾಪುಲು ಭಾರಿ ಟೇಸ್ಟಿ ಆಗಿರ್ತದೆ ನಿನ್ನ ಟ್ರೈ ಮಾಡ್ತು ಅಂತ ಹೇಳ್ಕೊಂಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್.